ಆ ಮಸ್ತ್ ಶೋಕಾತನ ಲೈಟಿಂಗ್ಸ್ ನೆಟೆ ತೂವೊಲಿ. ಎಂಚ ತೋಜುಂಡು ಪಂಡ ನಮ್ಮ ಕುದ್ರೋಳಿ ಆಯಿ ಬೊಕ್ಕ ಉಂದೆನ್ ತೂವೊಲಿ. ಮಸ್ತ್ ಎಡ್ಡೆ ಆತುಂಡು ಈ ಸರ್ತಿ, ಮಸ್ತ್ ಗ್ರ್ಯಾಂಡ್. ಏಪಲ ವರ್ಷ ವರ್ಷಲ ಮೇರ್ನ ದೇವೆರ್ನ ಪನ್ನಗ ಗ್ರ್ಯಾಂಡ್ ಉಪ್ಪುಂಡು. Hi guys, welcome back to my channel. ಇನಿ ಫುಲ್ ಬೇಗಂಟು ಪೋಪೆ. ಡಾನ್ಸ್ ಪ್ರಾಕ್ಟೀಸ್ ಮಾತ ಇತ್ತುಂಡು. ಸೊ ನಮ್ಮ ಎಲ್ಲೆ ಗುರು ಜಯಂತಿ. ಅಂಚ ನಮ್ಮ ಇಡೆ ಬೈದ ವೀಡಿಯೋ ಮಲ್ಪೆರೆಗ್ ಆತಿಜಿ. ನೆಕ್ಸ್ಟ್ ವೀಕ್ ಯಾನ್ ಶ್ಯೂರ್ ವೀಡಿಯೋ ಮಲ್ಪೆ. ಇನಿ ಕುಕ್ಕುದ ತಪ್ಪು ಕಟ್ರೆ. ಇನಿ ನಮ್ಮ ಕುಕ್ಕುದ ತಪ್ಪು ತುಲೆ ಅತ್ತಂದು ಕುಕ್ಕುದ ತಪ್ಪು ಕಟ್ಟೆರೆ ಇಂಚಲ ಒಂಜಿ ಐಡಿಯಾ ಉಂಡು ಪಂದು ಕೊಡ್ತಿನ ಜಯಶ್ರೀ ಅಕ್ಕ ಬೊಕ್ಕ ಸುನೀತಾ ಆಂಟಿಗ್ ಎನ್ನ ನಮನ. ತುಲೆ ಯಾವ ತೆಕ್ಕವನ ಬೊಚ್ಚಿಗೆ ಬೊಚ್ಚಿಗೆ. ಹಾಂ, ಐಕ್ ಬಿಡು. ತೆಕ್ಕ ಬಂದ್ ತುಲೆ. ಇತ್ತೆ ಏತ್ ಸ್ಪೀಡ್ ನಿಕ್ಲೆಗ್ ನಿಕ್ಲೆನ ಅಲ್ಪ ಮಿನಿ ಓವಾಳ್ನ ತೋರಣ ಕಟ್ಟರಿತ್ತು. ನಮ್ಮ ಮೇರೆನ್ ವಿಸಿಟ್ ಮನ್ಪ್ಲೆ. ಜಸ್ಟ್ ಒಂಜಿ 100 ರೂಪಾಯಿ ಕೊರ್ನಾಂಡ್ ಆ ರಪ್ಪ ಮಂತ್ ಕೊರ್ಪೇರು. ಒಂಜಿ 5 ನಿಮಿಷ ಆಪುಂಡು. ತುಲೆ ಏತ್ ಸ್ಪೀಡ್ ಮಂತೊಂದುಲ್ಲೆರ್. ಬೊಕ್ಕ ತಿರ್ಗಾದ ಕಟ್ಟನಾಂಡು ಎಂಚಲ ಕಟ್ಲೆ ಒಂಜೇ ಲಕ ಮನ್ಪುಲೆ. ತಿರ್ಗಾದ ಮಂತನಾಂಡು ಕಟ್ಟನ ಒಂಜೇ ಲಕ ಮನ್ಪುಲೆ. ಬೊಕ್ಕ ಕಟ್ಟನಾಗ ಈತ ಕಟ್ಟದ ಇತ್ತೆ ಕೇಂದ್ರ ಬೋತೇರು ಬಟ್ಟಡ ಅದು ಇಂಚ ಡ್ಯಾನ್ಸ್ ಉಂಡು ಪಣ್ಣಗ ನಿಕ್ಕಲು ಪಿರವು ಪೋಪು ನಕ್ಕಲ ಬಲ್ತೊಂದು ಬರೋಡು. ಏರ್ನ ಡ್ಯಾನ್ಸ್ ನಿಂಚ ತೂವೊಡು. ಅಂಚಿನ ಡ್ಯಾನ್ಸ್ ಕೊರ್ಲಗಂಟದ ಡ್ಯಾನ್ಸ್ ದ ಮುಖಾಂತರ ನಿಕ್ಲೇನ್ ಮನೋರಂಜನೆ ಮಂತೊಂದು ಬರ್ಪೇರು ಜಯಶ್ರೀ ಆ್ಯಂಡ್ ಬಳಗ. ಅಂದ್ ಬಳಗದಕ್ಕಲು. ಸೊ ನೀ ಹೆಂಗ್ ಗೊತ್ತುಂಡು ನಿಕ್ಲೆ ಮತ್ತೆ ಮಸ್ತ್ ಎಕ್ಸೈಟೆಡ್ ಆದ್ ನಿತ ಪುದರ್ ಪನ್ನಗನೆ ನಿಕ್ಲೆ ಎಕ್ಸೈಟೆಡ್ ಆದ್ ನನ್ನ ತೂನ ಎಂಚ ಅವು ಪನ್ಲೆ. ತೂನ ನಿಕ್ಕಲ್ ಪೂರ ಅಂಚ ಆತುಂಡು ಪುದರ್ ಪನ್ನ. ಬೂರ್ನಂಚಿನ ಡ್ಯಾನ್ಸ್. ವಿಡಿಯೋಗೆ ಮಾತ್ರ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ. ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅವು ಎಂತ? ಹಾಡ. ಚೇರ್ ಬೋರ್ಡಾ? ಅಕ್ಲೆ ಬೋರ್ಡ್ ಅವು ಅಂದ. ತೋರಣ ಕಟ್ಟದ ಬಚ್ಚಿನ ಅಂಚ ನಮ್ಮ ಅಂಗಡಿಗೆ ಪೋಕ. ರಡ್ಸನ ಇದೆ. ಅಪ್ಪಣ್ಣ ನಿಕಲ್ ಗುರು ಮಂದಿರದಿಂಚ ಚೂರು ಎದುರು ಬತ್ತದ ಗ್ರೇಪ್ ಜ್ಯೂಸ್ ಪರ್ಲೆ. ಮುಲ್ಪದ ಟೇಸ್ಟ್ ಯಾಲ್ನ ಮಸ್ತ್. ಎಂಕ್ಲಿತ್ತ ಡೈಲಿ ಒಂಜಿ ವಾರ ದಿಂಚುಲ್ಲತ ನಮ್ಮ ಡೈಲಿ ಗ್ರೇಪ್ ಜ್ಯೂಸ್ ಪರೋದಿಲ್ಲ. ಮೇರೆ ಎಂಕ್ಲೆ ಪಂದು ಕೊಡ್ತೀನಿ. ಒಂದು ತಿಂದು. Ice cream. ಓ ಐಸ್ ಕ್ರೀಮ್ ಓ ಓ. ಚೊಕೊಬಾರ್. ಅವನ್ನ ಸಂತನಿದ್ದ. ತುಲೆ ಗಾಯ್ಸ್, ಮೇರ್ನ ಖಾಲಿ ಲಾದಾಂಡ್. ಒಂಜಿ 10 ಸೆಕೆಂಡ್ ಲಾತಿಜಿ, ಗಡಗಡ ಗಡಗಡ ಪರ್ಯೇರು. ಆತ ಟೇಸ್ಟ್ ಉಂಡು. ಅವಲ್ಲಿ ಟೇಸ್ಟ್ ಮಸ್ತ್ ಐತೆ. ಎಂಚ ಉಂಡು? ಬನ್ನಿ ಬನ್ನಿ, ಗುರುಮಂದಿರದಲ್ಲಿ ಅಲ್ಲಿಯೇ ಉಂಟು. ಬರ್ಪೇರಿ, ಏತ್ ಜನ ಬರ್ಪೇರಿ, ಜನ ಇದ್ದಾರೆ. ಸಾಮಾನ್ಯ ಜ್ಯೂಸ್ ಬರ್ತೀರ. Thank you. ನಾನೊಂಜಿ ಕೊರ್ಲೆ ಎಂಕೊಂಜಿ. ಕಾಂಡೆ ಈಗ ಪ್ರಿಪ್ರೇಷನ್ ಆವಡು. ಸೊ ಎಂಕ್ ಆಪುಜಿ ಬೇರೆ ದಾಯೆ ಪಂಡ ಬೇಲೆ ಉಪ್ಪುಂಡು. ನಾನು ಎಲ್ಲಂಚಿಂಡೆ ಸಂಡೇ ಮಾತಾನ್ ಗೈಸ್. ನನ್ನ ನೆಕ್ಸ್ಟ್ ವೀಡಿಯೋ ತಿಕ್ಕುಗ. ಸಾರಿ, ಯಾಪಂಡ ಎಂಕ್ ಸರಿಕ ವೀಡಿಯೋ ಮಲ್ಪೆರೆಗ್ ಆತಿಜಿ, ಮಾಫ್ ಮನ್ಪೆ. ನೆಕ್ಸ್ಟ್ ವೀಡಿಯೋ ಯಾನ್ ನನೊಂಜಿ ವೀಡಿಯೋ ಗಮ್ಮತ್ ಮಂತುದು ವೀಡಿಯೋಸ್ ಮನ್ಪುಕ. Till then, bye guys.